ನಿಖಲ್ ಪುದರ್ ಬೊಕ್ಕ ಬ್ರಾಂಚ್ ಪೂರ ಬಸ್ ಕುಲ್ತೇನಾ? ಸಾಪ ಸಾಪ್. ಓಕೆ, ಸ್ಟಾರ್ಟ್ ಆತಾ? ಸಿಂಚನ. Computer science, Chinmay. Deepika. ಕಾಲೇಜಲ್ಲಿ ತುಳು ಕ್ಲಬ್ ಬೇಕಾ ಬೇಡವಾ? ಬೇಕು. ನಮ್ಮ ತುಳುನಾಡ್ದ ಪೂರ ಕಲ್ಪೋಡು, ತುಳು ಪೂರಕ್ಲೆ ಕಲ್ಪೋಡು. ಎನ್ನ ಪುದರ್ ಅನಿರುದ್ಧ. ಥರ್ಡ್ ಇಯರ್ ಮೆಕ್ಯಾನಿಕಲ್ ಕಲ್ತೊಂದುಲ್ಲೆ, ಎ ಸೆಕ್ಷನ್. ತುಳು ಕ್ಲಬ್ ಮಲ್ತೊಂದುಲ್ಲೆ ನಮ್ಮನೆ ಜನಕುಲು ಪೂರ. Third year, fourth year, second year, first year ಪೂರ ಸೇರ್ದು ಮಲ್ತೊಂದುಲ್ಲ. ಇತ್ತೆ ನಮಕ್ ಸೆಕೆಂಡ್ ಇಯರ್ದ ಕಲಿಗ್ ಜಾಸ್ತಿ ಇಂಪಾರ್ಟೆನ್ಸ್ ಕೊರೊಂದಿಲ್ಲ. ನೆಕ್ಸ್ಟ್ ಬರ್ಪಿನ ನಮ್ಮ ಕ್ಲಬ್ ನನ್ನ ಯಾ, ಒಳ್ಳೆಯದು. ತುಂಬ ಜನಕ್ಕೆ ಅದೇ ಕಾಯ್ತಿದ್ದಾರೆ. ಆ ಥರ ಅಂದರೆ ಭಾಷೆ, ಹೊಸ ಭಾಷೆ ಕಲಿಬೇಕಂತ. ನಮಗೂ ಖುಷಿ ಆಗುತ್ತೆ. ಬೇರೆಯವ್ರು ಮಾತಾಡೋದೆಲ್ಲ ನೋಡಿ ನಮಗೂ ಕಲಿಬೇಕಂತ ತುಂಬ ಆಸೆ ಇದೆ. Even I wanted to learn Tulu, so it'll be very good if there is a Tulu club. If I knew Tulu and I were a part of the Tulu club, I think they'd host, Tulu this thing, natakas, writing plays, maybe stand-ups and jokes, anything that's related to the Tulu language. Tulu club ನಮ್ಮ ತುಳುನಾಡು ಉಡುಪುನು. ಸೊ ನಮ್ಮ ಕಾಲೇಜ್ ತುಳುನಾಡು ಉಂಡು. ಸೊ ತುಳು ಕ್ಲಬ್ ಮನ್ಪುನ ಒಂಜಿ ಐಡಿಯಾ ಮಸ್ತ್ ಎಡ್ಡೆ. ಪಂಡ ಮಾತೆರೆಗ್ಲ ತುಳು ಭಾಷೆದ ಮಿತ್ತು ಐತ ಇಂಪಾರ್ಟೆನ್ಸ್ ಮಾತ ಗೊತ್ತಾಪುಂಡು. ಗೊತ್ತಿತ್ತಿನಕ್ಲೆಗ್ ಜಾಸ್ತಿ ಗೊತ್ತಾಪುಂಡು, ಗೊತ್ತಿಜ್ಜಂದಿನಕ್ಲೆಗ್ಲ ಒಂಜಿ ಎಡ್ಡೆ ಇನ್ಫಾರ್ಮೇಷನ್. ಆವಡ್, ತುಳು ಕ್ಲಬ್ ಒಂಜಿ ಇತ್ತುಂಡ ಒಂಜಿ ಎಂಕಲೆಗ್ ಎಡ್ಡೆತ. ಪೂರ ಪಂಡ ಪೂರ ಲ್ಯಾಂಗ್ವೇಜ್ಡ್ ಎಂಕಲ ತುಳು ಭಾಷೆಲ ಒಂಜಿ ಇತ್ತುಂಡ ಒಂಜಿ ಪ್ರೈಡ್ ಆತ. ಎಂಕಲೆ ತುಳು ಪಂಡ ಇಪ್ಪಡೊಂಜಿ ಆವಡೊಂಜಿ ಕ್ಲಬ್. ನಮ್ಮ ಉಡುಪಿ, ಮಂಗಳೂರು ಸೈಡ್ ಏನಿದೆ, ಅದು ಬೇರೆ ಕಲ್ಚರೇ ಇದೆ. ಸೊ ಬೇರೆ ಕಾಲೇಜಲ್ಲಿ ತುಂಬ ಕಡೆಯಿಂದ ಜನರು ಬರ್ತಾರೆ. ಸೊ ಅವ್ರಿಗೆ ಒಂದು ಇಂಟ್ರೊಡಕ್ಟರಿ ಒಂದು ಮೆಸೇಜ್ ಸಹ ಸಿಕ್ಕಿದಾಗ ಆಗ್ತದೆ. ತುಳು ಕ್ಲಬ್ ಇತ್ತು. ನಾರ್ಮಲಿ ಆಲ್ಮೋಸ್ಟ್ ಏತ್ 50% ನಮ್ಮ ಕಾಲೇಜ್ ದಕಲು ತುಳು ಪಾತೆರ್ವೆ. ಆ್ಯಂಡ್ ಎನ್ನ ಪ್ರಕಾರ ಈ ಕ್ಲಬ್ ಮೋರ್ ಓವರ್ ಲೈಕ್ ಪೂರ ಏರ್ ಏರ್ ತುಳು ಬರ್ಪುಜಿ ಅಕ್ಲೆಗ್ಲ ಒಂತೆ ಪ್ರೋತ್ಸಾಹ ಲೆಕ್ಕ. ಕೊನೆದಾಗಿ ನಮಗೋಸ್ಕರ ಒಂದು ಜೈ ತುಳುನಾಡು ಅಂತ ಹೇಳ್ಬೇಕು. ಕ್ಯಾಮ್ರಾ, ಕ್ಯಾಮ್ರಾ ನೋಡಿ ಹೇಳಬೇಕು. 3, 2, okay, 3, 2, 1. Jai Tulunad. Jai Tulunadu. So can you say Jai Tulunadu for us? Jai Tulunadu. Jai Tulunadu. Okay, be loud, be loud. 3 Jai, okay. B, okay, 3, 2, 1. Jai Tulunadu. Jai. So awkward. You were recording the whole thing. Why didn't you? YouTube. ಏರ್ ಏರ್ ಏರ್, ಅಕಲಂಚಿ ಬಂದಿಲ್ಲ, ಎಂಕ್ಲಿಂಚಿ ಬಂದಿಲ್ಲ, ಏರ್ ಏರ್.